ಮಾತೆರೆಗ್ಲ ಯಾನಿಕ್ಲೆನ ದೀಪು ಎನ್ನ ವೀಡಿಯೋಸ್ ತೋಂದಿಪ್ಪುನ ಮಾತೆರೆಗ್ಲ ಎನ್ನ ಕರೆಯದು ಸೋಲ್ ಮೇಲೆ ಬುಕ್ಕ ಎನ್ನ ಅಣ್ಣನ ಕರೆಯದು ಹಾಯ್ ಪನ್ ಯಾನೆ ಇನಿ ಸಂಡೆ ಎಂಚಿನ ಬಯ್ಯರ್ ಬುಕ್ಕ ಲಾಗ್ ಮಂತಂದುಲ್ಲೆ ಇತ್ತೆ ಗಂಟೆ ಇತ್ತೆ ಐನಾಂಡು ಇತ್ತೆ ಲಾಗ್ ಮಂತಂದುಲ್ಲೆ ರೇಪ ನಿಂಗೆ ಹೂವು ಐತೆ ಮಾರ್ಗ ಬತ್ತಿಪ್ಪನಾಗ ಆಟಿಕಲ್ ಎಂಜದ ಸೌಂಡ್ಗೆ ಉಂಡು ಅಂಚ ಒಂಜಿ ಲಾಗ್ ಮಲ್ಪುಗ ಅನ್ನೆ ಪಂಡೆ ಲಾಗ್ ಮಲ್ತು ಅಂಚ ಮಲ್ತೋಂದುಲ್ಲೆ ಹೂವು ಐತೆಗೆ ಏನೊಂದುಂಡು ನೆಂಕ್ಲೆನ ಐತೆ ಬರೋಡ ಬೊಟ್ಟುಲ ಪಾಡಿದ್ಯ ಬೊಕ ನಿಕ್ಲೆನ ಪೂರ ಚಾ ಪಾರ್ದಂಡ ಎನ್ನ ಚಾ ಪಾರ್ದ ಆತುಜಿ ಬುಕ್ಕ ದಾದಪ್ಪ ಎನ್ನ ಚಾನಲ್ನ ಪೊಸತ್ ಆತು ತೋಂದಿತ್ತಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬುಕ್ಕ ದಾಯ್ತಯ್ಯ ಊಟದ ಬರ್ಸಂಡ ನಿಕ್ ಬರ್ಸ ಇಜ್ಜಿ ಮುಲ್ಪ ಬರ್ಸ ಇಜ್ಜಿ ಇನಿ ಇಜ್ಜಿ ಇತ್ತೆ ಒಲ್ಲ ಇಜ್ಜಿ ಟೀಚರ್ ಬರ್ಸ ಕಮ್ಮಿ ಆತನು ಬೊಕ ನಿಕ್ಲೆನ ಐಟೆ ಪೂರ ಆರ್ಟಿಕಲ್ ಎಂಚ ಬತ್ತ ಅಂಡ ಎಂಕ್ಲೆನ ಐಟೆ ಉಂದುವೆ ಫಸ್ಟ್ ಬರ್ಪುನೆ ಮೊರಂದು ಕೇರ್ಲ ಬತ್ತಿದ್ಯಲತ ವರ ಒಂಜೆ ಆತ ಬರ್ಪುನೆ ಸೌಂಡ್ ಎಂಕ್ಲೆನ ಐಟೆ ಬತ್ತೆರ ಬತ್ತಿತ್ತಿನ ಕಮೆಂಟ್ ಮನ್ಪುಲೆ ಎಂಕ್ಲೆನ ಉರುಡೆ ಎಲ್ಲ ಬತ್ತೆರೆಂದು ಎಂಕ್ಲೆನ ಉರುಡೆ ಇನಿ ಬರ್ಪುನೆ ತುಕ ಪೀತಾಂಬರಿ ಪಂಡವು ಪೊಡಿ ದೀಪದಿಂದ ದೀಪವ ಹಚ್ಚಬೇಕು ಮಾನವ ಒಂದು ಪೀತಾಂಬರಿ ಎಂಕೊಂಡು చెప్పు पीतांबरी गट्टी आती है
ಮನಸಿ ಮನಸಿ ಯಾನ್ ಲಾಸ್ಟ್ ವೀಡಿಯೋದು ಪನ್ನಿತ್ತೆ ಇಂಟರ್ನಲ್ಪ ಪೂಜೆ ಉಂಡು ಅವು ಕೋಡೆ ಆಂಡು ಅದಪ್ಪ ಗನೋಮ ಈ ಪಂಡ ಯಾನ್ ಲಾಸ್ಟ್ ವೀಡಿಯೋಡು ಪಂದಿತ್ತೆ ಇಂಟರ್ನಲ್ಪ ಪೂಜೆ ಉಂಡು ಎಲ್ಲೆ ಅವು ಕೋಡೆ ಪೂಜೆ ಆಂಡು ಅವು ಜಾಸ್ತಿ ವೀಡಿಯೋ ಮಲ್ಪ ರಾತ್ರಿ ಅನ್ನದು ಗನೋಮ ಆಂಡು ಗನೋಮ ಅಪ್ಪ ಕುಟುಂಬರ್ದು ತಿರುಪತಿಗೆ ಪೋಯರೆತ್ತನೆ ಅನ್ಸಾದ್ದು ಗನೋಮ ಮಲ್ತು ತಿರುಪತಿಗೆ ಕೋಡೆ ಪೋಯರು ಮುಡಿಪು ಬತ್ತೊಂದು ಪೋಯರೆತ್ತನೆ ಅಂತ ಕೋಡೆ ಅಪ್ಪ ಬೊಕ್ಕ ಚಿಕ್ಕಪ್ಪನಕ್ಕೆ ಪೂರ ಪೋತಿದೆ ನನ್ನ ಒಂಜಿ 4 ದಿನ 2 ದಿನ ಅವು ಬಂದಾಗ ಅವೇ ವಿಡಿಯೋ ಯಾನ್ ಬಂದಿರ್ತೀನಿ ಪೂಜೆ ಉಂಟು ಮಾಡ್ತಿದ್ದೆ ಆ ಕೋಡೆ ಚೂರು ಚೂರು ಮಲ್ತದೆ ಆ ವಿಡಿಯೋ ಪಾಡ್ಬೇನಿಕ್ಲದ್ದು ಒಂದು ಬರುತ್ತೆ. ಹಾಯ್ ಮಾತೆರೆಗ್ಲ ಯಾನಿಕ್ಲೆ ನಾ ದೀಪು ದಾಯ್ತಾ ನೀತಾ ಬ್ಲಾಗ್ ಬರ್ತದೆ ಎಂಗ್ಲೆ ನೀಲಲು ಗನಮ ಅವನುಂಡು ಎನ್ನ ಮೀದು ಪೂರ ಇತ್ತಾಯ್ನಾತೆ ನನ್ನ ಪೂಜೆ ಮಂತೊಂದುಲ್ಲೆರು ಉಲಾಯ್ ಓಂ ಶ್ರೀ ಗುರುಭ್ಯೋ ನಮಃ ಹರಿ ಓಂ ಗಣಾನಾಂ ತ್ವಾ ಗಣಪತಿಂ ಹವಾಮಹೇ ಕವಿಂ ಕವೀನಾಮುಪಮಶ್ರವಸ್ತಮಂ ಜ್ಯೇಷ್ಠರಾಜಂ ಬ್ರಹ್ಮಣಾಂ ಬ್ರಹ್ಮಣಸ್ಪದ ಆನಃ ಶ್ರೀವಿಘ್ನೇಶ್ವರಾಯ ನಮಃ. ಓಂ ಸ್ಯೋನಾಕೃತಿರ್ಭವಾಮಿ ಓಂ ಗಂ ಗುರುಭ್ಯೋ ನಮಃ ಓಂ ಗಂ ಇದರಲ್ಲಿ ಕಾಯಿನ್ ಇತ್ತಾ? ಎರಡು ಕಾಯಿನ್ ಇತ್ತು. ಯಾರತ್ತ ಅವೇ ಒಂದು ಚೂರು ವೀಡಿಯೋ ಮಲ್ತೆ ಎಂಕ ಬೊಕ್ಕ ಜಾಸ್ತಿ ಮಲ್ಪೆರ ಆಗ್ತದೆ ಅಂತ ನೀ ಅಪ್ಪ ಇದ್ದೀರ ನಾನು 4 ದಿನ 2 ದಿನ ಇದ್ದೀರಿ ಬರ್ತೆ ತಿರುಪತಿಗೆ ಹೋದ್ದು ಕುದಲ್ಪುರ দেখতেನತ್ತ ಕಡೆ ಹೋಯ್ತಾ చెప్పుకోండు అబ్బాయి అది దక్కడే కదా రేట్ చెప్పుతారు ఆటి కూడా దక్కియనా చెప్పండి అందే కండి ఎస్తోలే ఎంబెదాయితానంది నీడు కూడా అని చెప్పి యానిక బలితో ఓదువస్తుంది ఇక అప్ప ಒಂದಿದ್ದ ಅಪ್ಪ ಗೊತ್ತಾತು ನನಗೆ ಚೂರು ಸಮಾನ ತಿಕ್ಕುದು ನಾನು ಚಂಡಿ ಮಾಡ್ತಿದ್ದೆ ತಿಂಗಿನ ಹೋಗ್ತಿಲ್ಲ ತೇಲಾನ ಮುರ್ತದಲ್ಲ ಅಂತಿದ್ದ చెప్పి ನಾನು ಅದು ಬೇಗ ಹೋದ 10 ನಿಮಿಷ ಆಯ್ತು ನನ್ನ టేబుల్ అమ్మ అయితే చెంబును తోడు నిందే అని బలి తోంది వత్త నువ్వు పండు జా బయట బచ్చిలే ఇంచిన ఇది ಲಿಪ್ಸ್ಟಿಕ್ ಪಡ್ಲೆಕ್ಕ ಆತನ ಬಚ್ಚಿರ ತಿನ್ನದು ಈ